ನಮಸ್ಕಾರ ಬಂಧುಲೆ. ಅಕ್ಟೋಬರ್ 2018 ತಾರೀಕು ದಾನಿ ಯೂಟ್ಯೂಬ್ಗೆ ಒಂಜಿ ವಿಡಿಯೋ ಅಪ್ಲೋಡ್ ಆಪುಂಡು. ಅವೆಟ್ IIM ಅಹಮದಾಬಾದದ ಸ್ಟೂಡೆಂಟ್ಸ್ ನಕ್ಲು ಸದ್ಗುರುಡ ಪ್ರಶ್ನೆ ಕೇಳೊಂದು ಪೋಯರು. ಐಟ್ ಒಂಜಿ ಪ್ರಶ್ನೆ ಎಂಜಿನ ಬಂದಂಡ ಹಿಂದೂ ಧರ್ಮದ ಗ್ರಂಥಲಾಯಿನಂಚಿನ ರಾಮಾಯಣ ಬೊಕ್ಕ ಮಹಾಭಾರತಲು ಕಟ್ಟಕತೆಲ ಅಥವಾ ನಿಜವಾದಿಲ್ಲ ನಮ್ಮ ಇತಿಹಾಸನ ಅಂತ. But nowadays, all the scriptures, religious scriptures, are taken as gospel. So should we also believe that there is myth making in Ramayana, in Mahabharata, and that taking them as gospel rather than just work of literature? ಒಂತೆ ಆನ್ಲೈನ್ ಸರ್ಚ್ ಮಂತಂಡ ಒಂದುವೇ ಅರ್ಥ ಬರ್ಪಿನ ನನಾತು ವಿಡಿಯೋಲು ತುಯರದಿ. इस तरह के जैसे हम वॉर का एग्जांपल ले रहे थे, कुछ लोग कहते हैं कि रामायण जो थी ये कहानी नहीं है, ये सिर्फ ये हमारी हिस्ट्री है, क्योंकि जो वो ब्रिज है श्रीलंका और इंडिया के बीच में वो रियलिटी में एग्जिस्ट करता है और वो डिस्कवरी चैनल में दिखाता है कि वो मैन मेड ब्रिज है। तो लोग बोलते हैं अच्छा क्योंकि वो ब्रिज एग्जिस्ट करता है इसलिए ये एक्चुअली में हमारी हिस्ट्री है, ये कहानी असली में हुई थी। लेकिन थोड़ा सा लोग एक लेवल तक ही सोचते हैं, उससे ज्यादा डीप नहीं जाते। इसमें थोड़ी डिडक्टिव रीजनिंग अप्लाई करके देखो कि क्या एक मैन मेड चीज का एग्जिस्ट होना प्रूव करता है कि पूरी कहानी असली होती है। क्या ये वो लॉजिक नहीं हो गया कि स्पाइडरमैन में न्यूयॉर्क शहर दिखाते हैं, तो न्यूयॉर्क शहर तो असली में एग्जिस्ट करता है, तो स्पाइडरमैन भी असली होगा, स्पाइडरमैन भी असली में एग्जिस्ट करता है, नहीं होता है। दैट्स ट्रू। ಒಂದು ಪೂರ ತೂದಾನಾಗ ಒಂಜಿ ಕ್ವಶನ್ ದಾಯೆ ಮಹಾಭಾರತ ರಾಮಾಯಣ ಭಾರತದ ಇತಿಹಾಸ ಅಂದು ಒತ್ತೊಂದ್ರೆ ಎಲ್ಲ ರೆಡಿ ಇಚ್ಚೇರು. ಹಿಂದೂ ಧರ್ಮದ ಪ್ರಕಾರ ಮಹಾಭಾರತ ನಡತದಿನಿ ಸಾಧಾರಣ 5,000 ವರ್ಷಗದು ಮುಂದೆಡ್ದು ಬೊಕ್ಕ ಕಲಿಯುಗದ ಪ್ರಾರಂಭ ಆಯ್ತು. ಆಂಡ ನಮ್ಮ ಶಾಲೆಡ್ ಕಲ್ಪಾಯಿನ ಲೆಕ್ಕಡು ನಾಗರಿಕತೆ ಪಣ ಹ್ಯೂಮನ್ ಸಿವಿಲೈಸೇಷನ್ ಶುರುವಾಯಿನಿ ಸಾಧಾರಣ 3,000 ವರ್ಷಗದು ಅಂಚಾದ ಪುರಾಗ 5,000 ವರ್ಷಗಳ ದುಂಬು ಭರತ ಕಂಡಡು ಸಿವಿಲೈಸೇಷನ್ ಇತ್ತಂಡು ಅಂದು ಒತ್ತೊಂಡ್ರಂತೆ ಬಂಗಾಪಿನ all our civilizations were of minor quality. And this is perhaps why we still have difficulties in accepting that in the Indian subcontinent something developed which was even more important, that we still think that all ಮಹಾಭಾರತದ ಬಗ್ಗೆ ಪಾತಿರ್ನಾಗ ಕೆಲವು ಉತ್ತರ ತಿಕ್ಕಂದಿನ ಪ್ರಶ್ನೆಲುಲ್ಲ. ಅವು ಇಂಜಿನ ಪಂಡ ಒಂಜಿನೇದಾದು ಮಹಾಭಾರತಡು ಪಂತಿನ ಅಸ್ತ್ರೋಲಿ ಇತ್ತಂಡ ನಿಕಲು ಸೀರಿಯಲ್ ಇಜ್ಜನ ಮೂವಿಡ್ ತೂದುಪ್ಪರ್ ಅಗ್ನಿ ಅಸ್ತ್ರ, ಬ್ರಹ್ಮಾಸ್ತ್ರ, ವರುಣಾಸ್ತ್ರ ಪಂಡದು ಭೂಮಿದ ಮಿತ್ತಿತ್ತಿನ ಪಂಚಭೂತೋಲು ಪಂಡಂದಂಡ ಭೂಮಿ, ಆಕಾಶ, ಅಗ್ನಿ, ವಾಯು, ನೀರು ಮುಂದಿನ ಮಾತ ಕಂಟ್ರೋಲ್ ಮಲ್ಪುನಂಚಿನ ಅಡ್ವಾನ್ಸ್ಡ್ ವಿಜ್ಞಾನ ಮನುಕುಲಕ್ಕೆ ಗೊತ್ತಿತ್ತನ ಆ ಕಾಲೋಡು. ಎರಡನೇದ ಪ್ರಶ್ನೆ ಎಂಜಿನ ಪಂಡಂದಂಡ ಕುರುಕ್ಷೇತ್ರದ ಯುದ್ಧ ಅನಾಗ ಭೀಮನ ಮಗೆ ಘಟೋತ್ಕಜೆ ಮಲ್ಲ ದೈತ್ಯ ರಾಕ್ಷಸೆ ಆಯನಾತ್ ಮಲ್ಲ ರಾಕ್ಷಸರು ಇತ್ತಿನಿ ಅಂದ. ಮೂಜನೇ ಪ್ರಶ್ನೆ ಎಂಜಿನ ಪಂಡಂದಂಡ ಮಹಾಭಾರತದ ಪಂತಿನಂಚಿನ ಬೇತೆ ಬೇತೆ ನಾಗರಿಕತೆ ಐಟಿತ್ತಿನ ನಗರಲು ಅವು ಇತ್ತಿನೇಕ ದಾಲ ವೈಜ್ಞಾನಿಕ ಆಧಾರ ದಾಲ ಉಂಡ. ಈ ಮಿತ್ತದ ಪ್ರಶ್ನೆಲೆಗ್ ಸಾಕ್ಷಿ ಆಧಾರ ಇಜ್ಜಂದೆ 5,000 ವರ್ಷಗು ದುಂಬು ಒಂದು ನಡತದನ್ನು ಅವು ನಿಜ ಅಂದು ನಮ್ಮು ನಿಂಚ ನಡತದಂಡ ಅವೇನು ಪ್ರೂವ್ ಮಲ್ಪರೆ ಸಾಕ್ಷಿಲು ದಾಯ ಇಜ್ಜಿ ಸರಿ ಮುಂದೇನು ಇತ್ತೆ ಬುಡುಕ ಇತ್ತೆ ಪ್ರಪಂಚಡು ನಡತದಿನ ಪೂರ ವಿಷಯಲೆಗ್ಲ ನಮ್ಮಡ ಸಾಕ್ಷಿ ಆಧಾರ ಪೂರ ತಿಕ್ಕೊಂಡ ತೂಕ ಅವೆಡ್ದು ಬೊಕ್ಕ ಮಹಾಭಾರತ ಇತಿಹಾಸನ ಅತ್ತ ಅಂದು ಪಂಡದು ನಿಕುಲೆ ಆಲೋಚನೆ ಮಂತ್ಲೆ ಬಲೆ ಒಂದೇತ ಬಗ್ಗೆ ಒಂತೆ ಕುಲುದು ಬಾತಿರ್ಗ. ಅಲೆಕ್ಸಾಂಡರ್ ದಿ ಗ್ರೇಟ್ ಗ್ರೀಕ್ ದ ಮಾಮಲ್ಲ ಚಕ್ರವರ್ತಿ ಆಯ ಪುಟುದಿನಿ ಮಸ್ತದಾಲ ಪಿರವತ್ತು ಕ್ರಿಸ್ತ ಪೂರ್ವ 350 ವರ್ಷ ఆయన 20ನೇ ವರ್ಷ ಪ್ರಾಯಡು ಆಡಳಿತ ಶುರು ಮಲ್ತಿನಾಯ 32ನೇ ವರ್ಷ ಪ್ರಾಯಡು ಆಯ ಸೈತದೆ ಆಯ ಸೈಪು ನಡೆಮುಟ್ಟ ಆಯನ ಸಾಮ್ರಾಜ್ಯನ ಆಯ ವಿಸ್ತಾರ ಮಲ್ತೊಂದೇ ಪೋತಿನಿ ಈತ ಕಮ್ಮಿ ಸಮಯಡು ಆಯ ಮಲ್ತಿನಾಥ ಸಾಮ್ರಾಜ್ಯದ ವಿಸ್ತಾರ ಬಹು ರಾಜ್ಯಲ ಮಲ್ತಿಸ ಐಕ್ಯ ಅಲೆಕ್ಸಾಂಡರ್ನ ಇನಿಕ್ಲ ಕಿಂಗ್ ಆಫ್ ದಿ ಕಿಂಗ್ ಪಂಡ ರಾಜನ ರಾಜೆ ಎಂದು ಪನ್ಪೇರು. ಆಯನ ಯುದ್ಧ ಕೌಶಲ್ಯ ಪೂರ ಆ ಕಾಲಗೂ ಮಸ್ತ್ ಅಡ್ವಾನ್ಸ್ ಆದಿತ್ತು. ಈತ ಮಲ್ಲ ಸಾಮ್ರಾಜ್ಯನು ಆಳದಿನ ರಾಜೆ ಇತ್ತಿನ ಬಗ್ಗೆ ದಾಲ ಆರ್ಕಿಯೋಲಾಜಿಕಲ್ ಪುರಾವೆ ನಾಡೊಂದು ಪೊಂಡ ದಾಲ ತಿಕ್ಕುಚಿ ಅಲೆಕ್ಸಾಂಡರ್ ಸೈತದ 150-400 ವರ್ಷ ಆಯ್ ಬೊಕ್ಕ ಆಯನ ಬಗ್ಗೆ ಸಾಹಿತ್ಯಕಾರ್ಯರಾಯನಂಚಿನ ಸ್ಟಾರ್ಬೋ ಬೊಕ್ಕ ಆರ್ಯನ್ ಬರೆತಿನ ಕೆಲವು ಸಾಹಿತ್ಯಲು ಮಾತ್ರ ಓದರ ತಿಕ್ಕೊಂಡು ಐಡ್ದು ಬೊಕ್ಕ ಈ ಸಾಹಿತ್ಯದ ಆಧಾರದ ಮಿತ್ತು ಮಸ್ತ್ ಸಿನಿಮಾಲು ಇತ್ತೆ ಬೈದಲು ಆಂಡ ಗುಣ್ಣೊಂದಾಂಡ ಬೇತೆ ಆರ್ಕಿಯೋಲಾಜಿಕಲ್ ಪುರಾವೆ ಉಲೈಚ್ ಆಂಡ ಆಧಾರ ಸಾಕ್ಷಿ ಇಜ್ಜಾಂದಿನಂಚಿನ ಅಲೆಕ್ಸಾಂಡರ್ನ ಕತೆ ಅವು ಕತೆ ಮಾತ್ರನ ಅವು ನಿಜವಾದಲ ಗ್ರೀಕ್ದ ಇತಿಹಾಸ ಅವು ಆತೆತ್ತು ನನ್ನಲವಂತೆ ದುಂಬು ಪೊಂಡ ನಮಕ ತಿಕ್ಕುನ ವಿಸ್ಮಯ ಪಂಡನಾಂಡ ಈಜಿಪ್ಟ್ ದ ಪಿರಮಿಡ್ಸ್ ದಿ ಗ್ರೇಟ್ ಪಿರಮಿಡ್ಸ್ ಈಜಿಪ್ಟ್ ಉಪ್ಪುನ ಒಂಜಿ ಪ್ರಾಚೀನ ಸ್ಮಾರಕ ಸಾಧಾರಣ 45 ಮಾಳಿಗೆದ ಬಿಲ್ಡಿಂಗ್ ದಾತು ಒಂದೆತೆ ಎತ್ತರ ಸಿಮೆಂಟ್ ದಾಲ ಇಜ್ಜಂದೆ ಖಾಲಿ ಕಲ್ಲುಲಿನ್ನು ಒಂಜೆತ ಮಿತ್ತು ಒಂಜಿದಿ ಒಂದು 450 ಫೀಟ್ ಎತ್ತರ ಮುಟ್ಟ ಕಟ್ಟದೆ ಹಿಸ್ಟ್ರಿಡ್ ನಾಡೊಂದು ಪೋಣಂದಾಂಡ ಒಂದೇನು ಸಾಧಾರಣ 2,500 ವರ್ಷಗು ದುಂಬು ಕಟ್ಟದಿನ ಅಂದು ಓದರ ತಿಕ್ಕೊಂಡು ಒಂದೇನು ರಾಜವಂಶದ ನಮ್ ಪುನಕ್ಲೇನು ಕುಂಟುದ ಕಟ್ಟದು ಮಮ್ಮಿ ಲೆಕ್ಕ ಮಲ್ತದು ದೀವರ ಕಟ್ಟದಿನಿ ಅಂದಲ ಬರೆದು ಸಾಧಾರಣ
ಪಂಡ ಕ್ರಿಸ್ತಪೂರ್ವ ಎನ್ಮನೊತ್ತ ಎನ್ಪನೆ ಇಸವಿಡು ಪಿರಮಿಡ್ ಉಲಾಯಿ ಸುರೂತ್ತ ಸರ್ತಿಗೆ ಪೋಯರು ದಾಯ ಪಂಡ ಐತ ಉಲಾಯಿ ನಿಧಿ ಮಿನಿದಾಲ ಉಂಡ ಅಂದು ತೂವರ್ ಆಂಡ ಅವೆತ್ತ ಉಲಾಯಿ ನಿಧಿದಾಲ ಇಜ್ಜಾಂಡ್ ಉಲಾಯಿ ಪುನಃ ಕೊನವರ ಆವಂದಿನ ಅತ್ತು ಸಪುರದ ಸಾದಿಲು ತುಯರ್ ತಿಕ್ಕಡು ಆಂಡ ಐಟ್ ಮಮ್ಮಿ ಓವುಲ ಇಜ್ಜಾಂಡ್ ಮಮ್ಮಿ ದಿಯವರ ಎತ್ತಿನ ಜಾಗಲ ತುಯರ್ ತಿಕ್ಕಡು ಅವತ್ತಂದೆ ಬೇತೆ ಪೂರ ಈಜಿಪ್ಟ್ ಗೋಡೆಡು ಕೆಲವು ನಮ್ಮನೆದ ಕೆತ್ತಲೆಯನ್ನು ಮಲ್ತದಿಪ್ಪೇರು ದುಮ್ಮದಕ್ಕಲು ಎಂಚ ಬದುಕದೇರು ಪಂಡದು ಆಂಡ ಈತ್ ಮಲ್ಲ ಸ್ಮಾರಕದಲ್ಲ ಒವ್ವೇ ರೀತಿದ ಕೆತ್ತನೆಲ್ಲ ಇಜ್ಜಾಂಡ್ ಅಪ್ಪಣ್ಣ ಒಂದು ಪಿರಮಿಡ್ ದಾಯ ಕಟ್ಟದು ಒಂದು 2000 ವರ್ಷಕ್ಕೂ ದುಂಬೆ ಕಟ್ಟದಿನಿ ಸತ್ಯನ ಸಾರತ್ತ ಒರ್ಮನುತ್ತ ಸೊನ್ಪನೆ ಇಸವಿಡು ಬೋಸ್ಟನ್ ಯೂನಿವರ್ಸಿಟಿದ ಸೈಂಟಿಸ್ಟ್ ರಾಬರ್ಟ್ ಸ್ಕಾಕ್ ಪನ್ಪಿನ ಕೆಲವು ಪಿರಮಿಡ್ ಬಗ್ಗೆ ಟೆಸ್ಟ್ ಲೇನು ಮಲ್ಪೆ ಇಮ್ಮೆ ಮಲ್ತಿನ ಟೆಸ್ಟ್ ದ ರಿಸಲ್ಟ್ ಬಂದೇಟ ಇಡೀ ಪ್ರಪಂಚ ಎನ್ನದಿನಿ ಪಿರಮಿಡ್ ಕಟ್ಟದಿನಿ 2000 ವರ್ಷಕ್ಕೂ ದುಂಬು ఉంది ದಾಯಪಣ್ಣ ಕಲ್ಲಿನ ಕಾರ್ಬನ್ ಡೇಟ್ ಏತಂದು ಪಂಡದು ನಾಡದು ಪತ್ತುನ ಬಾರಿ ಬಂಗ ರಾಬರ್ಟ್ ನ ರಿಪೋರ್ಟ್ ದ ಪ್ರಕಾರ ಅಲ್ಪದ ಕಲ್ಲು ಲೇಡು ಆಯ್ನಂಚಿನ ಇರೋಜನ್ ಪಂಡ ಕಲ್ಲು ತರೆತಿನೇನು ಸರಿ ತೂದು ಎಂಚಿನ ಗೊತ್ತಾಂಡ ಪಂಡಂದಾಂಡ ಬರ್ಸದ ನೀರು ಪೋದು ತರೆದಿನಿ ಅಂತ ಐಟ್ ಆಶ್ಚರ್ಯ ಎಂಚಿನ ಪಂಡಂದಾಂಡ ಈಜಿಪ್ಟ್ ಕರಿನ 6000 ವರ್ಷ ಮುಟ್ಟಲ ಬರ್ಸ ಬೋರ್ದಿನ ಪುರಾವೆಲು ಒಲ್ಲೈಚ್ ಅಪ್ಪಣ್ಣ ಒಂದು 6000 ವರ್ಷಕ್ಕೂ ದುಂಬು ಕಟ್ಟದಿನ 6000 ವರ್ಷಕ್ಕೂ ದುಂಬು ಆತ್ಮಲ್ಲ ಸ್ಮಾರಕಲೇನು ಕಟ್ಟಿನಂಚಿನ ಟೆಕ್ನಾಲಜಿ ಭೂಮಿಡ್ ಇತ್ತಿನಕ್ಲೆ ಗೊತ್ತಿತ್ತನ ಈಜಿಪ್ಟದ ನಾಗರಿಕತೆದಕ್ಕಲು ಈ ಪಿರಮಿಡ್ ಲೇನು ಖಾಲಿ ನಾಡ್ದು ಮಾತ್ರ ಪತ್ತು ದಿನ ಒಂದೇನು ಪೂರ ಪಾತೆರಡಂಡ ಕುಡಂಜಿ ವಿಡಿಯೋನೇ ಆಪು ಅವೇನು ಒಂತೆ ಬುಡ್ತು ನಮ್ಮ ದುಂಬು ಪೋಯ್ ಒಂದು ಫೋಟೊಟ್ಟು ತೂವೊಂದು ಉಪ್ಪಿನವು ಯುಕೆಡ್ ಉಪ್ಪಿನ ಸ್ಟೋನ್ ಹಿಂಜ್ ಪನ್ಪಿನ ಸ್ಮಾರಕ ಒಂದೇನು ದಾಯ ಕಟ್ಟದೇರು ಪನ್ಪಿನ ಹಿಡ್ದಿಲ್ಲ ಒಂದೇನು ಎಂಚ ಕಟ್ಟದೇರು ಪನ್ಪಿನಕ್ಕೆ ನಮಕ್ ಇನಿ ಮುಟ್ಟ ಉತ್ತರ ನಾಡರೆ ಆತಚ್ ಎಲ್ಪ ಟನ್ನದ ಕಲ್ಲುಲೇನು ಸರ್ತ ಉಂತಾದು ಬೊಕ್ಕ ಕೂಡ ಎಲ್ಪ ಟನ್ನದ ಕಲ್ಲುಲೇನು ಅವೆತ್ತ ಮಿತ್ ಸಾಧಾರಣ 4 ಮೀಟರ್ ಎತ್ತರಡು ದೀಪುನ ಆತು ಕುಸಲ್ದ ವಿಷಯ ಇತ್ತ ಅಂಡಲ ನಮ್ಮಡ ಕ್ರೇನ್ ಬೊಕ್ಕ ಐಕ ಬೋಡಾಪಿನ ಮಿಷಿನ್ಲು ಪುಲ ಉಲ್ಲ ಅಂಡ ಆ ಕಾಲೋಡ ನೆಂಚ ಮಲ್ತೇರು ಪಂಡದು ಗೊತ್ತಜ್ಜಿ ಅವಲ ಒಂದು ಕಲ್ಲುಲು ಬೂರಂದಿ ಲೆಕ್ಕ ಬೋಡಾತಿನ ಕೀಲ್ಲೇನು ಪೂರ ಕಲ್ಲಡು ಕೆತ್ತದು ಮಲ್ತದೇರು ಒಂಜಿ ಕಲ್ಲು ಕೊಡೊಂಜಿ ಕಲ್ಲದೊಟ್ಟಿಗೆ ಲಾಕ್ ಆಪಿ ಲೆಕ್ಕ ಆತ ಎತ್ತರೋಡ ಒಂದು ದೀಪುನ ಇಂಜಿನಿಯರಿಂಗ್ ಅಪಗದ ಕಾಲದ ಕ್ಲೆಗ್ಲ ಗೊತ್ತಿತ್ತನ್ನು ಪನ್ಪಿನೋ ಒಂಜಿ ವಿಶೇಷ ಒಂದೇನು ಎಂಚ ಕಟ್ಟದೇರು ಪಂಡದು ಇನಿಮೊಟ್ಟ ಏರೆಗ್ಲ ಗೊತ್ತುಜ್ಜಿ ಅಂಡ ಕಟ್ಟದಿನಿ ಮಾತ್ರ ಇತಿಹಾಸ ಒಂದು ನಿಕಲ್ ತೂಪಿನ ಪೇಂಟಿಂಗ್ ಸ್ಪೇನ್ ದ ಅಲ್ಟಮೇರಾ ಪನ್ಪಿನ ಗುಹೆಟ್ ತಿಕ್ಕಿನ ಒಂದೆತ್ತ ಟೆಸ್ಟ್ ಮಲ್ತು ತೂನಾಗ ಒಂದು ಸಾಧಾರಣ 14,000 20,000 ವರ್ಷಕ್ಕೂ ದುಂಬು ಮಲ್ದಿನ ಅಂತ ಗೊತ್ತಾಪು ನಮಕ್ ಶಾಲೆಡ್ ಕಲ್ಪಾಯಿನಿ ನಾಗರಿಕತೆ ಶುರುವಾಯಿನಿ ಸಾಧಾರಣ 3,000 ವರ್ಷಕ್ಕೂ ದುಂಬು ಅಪಣ್ಣ ಒಂದು ಪೇಂಟಿಂಗ್ ಮಲ್ಪುನಾತು ತರೆ ಖರ್ಚಿದ ಜನಕ್ಕಳು 20,000 ವರ್ಷಕ್ಕೂ ದುಂಬು ಒಲ್ತು ಬತ್ತಿ ಒಂದೇ ಕಥೆನ ಆಧಾರದಿ ಒಂದು 2015 ಒಂಜಿ ಸಿನಿಮಾ ಮಲ್ದೆ ಫೈಂಡಿಂಗ್ ಅಲ್ಟಮೇರಾ ಪಂದ್ ಒಂದೇನು ತೂನಾಗ ನಿಕ್ಲೆಗ್ಲ ಒಂತೆ ಅರ್ಥ ಆಪುಂಡು ನಮ್ಮ ನಂಬಿಕೆಗೆ ವಿರುದ್ಧವಾಯಿನಂಚಿನ ಓ ಸಂಗತಿ ಬನ್ನಗಲ ನರಮಣಿ ಎಂಚ ರಿಯಾಕ್ಟ್ ಮಲ್ಪೆ ಪಂತ ಕುಡಂಜಿ ಇಂಟ್ರೆಸ್ಟಿಂಗ್ ಕತೆ ಇಂಜಿನ ಪಂಡದಾಂಡ 2008 ಇಸವಿಗೂ ರಷ್ಯಾದ ಆರ್ಕಿಯಾಲಜಿಕಲ್ ಟೀಮ್ ಒಂಜಿ ರಿಸರ್ಚ್ ಮಂತೊಂದು ಪುನಾಗ ಡೆನಿಸೋವಾದ ಗುಹೆಟ್ ಒಂಜಿ ಮಲ್ಲ ಕಡೆ ಕೂಲಿ ಬೊಕ್ಕ ಕೆಲವು ಎಲುತ್ತ ತುಂಡು ತಿಕ್ಕೊಂಡು ಅವು ನರಮಣಿಯನ ಕೂಲಿದ ಸೈಜ್ ಹಿಡಿದು ಸಾಧಾರಣ 2 ಪಟ್ಟು ಮಲ್ಲ ಸೈಜ್ ದ ಅವು ಮಲ್ಲ ಪ್ರಾಣಿದ ಅದು ಪೊಡು ಪಂಡದು DNA ಟೆಸ್ಟ್ ಕಡಪವೇರು DNA ಟೆಸ್ಟ್ ರಿಸಲ್ಟ್ ತೂನಾಗ ಎಂಚಿನ ಅವು ನರಮಣಿಯನ DNA ದೊಟ್ಟಗೂ ಮ್ಯಾಚ್ ಆಗ ಒಂದು ಡಿಸ್ಕವರಿ ಆಪಿನ ಮುಟ್ಟ ಇಂಚಿನ ಒಂಜಿ ನರಮಣಿಯನ ಸ್ಪೀಶೀಸ್ ಜಾತಿ ಉಂಡು ಅಂದು ಮನುಷ್ಯಗೂ ಗೊತ್ತಿಜಾಂಡ್ ಉಂಡು ಸ್ಪೀಶೀಸ್ ಗೆ ಡೆನಿಸೋವಸ್ ಅಂದು ಕುದರ್ದಿಪ್ಪೇರು ಇತ್ಯದ ರಿಸರ್ಚ್ ದ ಪ್ರಕಾರ ಇಂಡಿಯಾಡ್ ಉಪ್ಪುನ ನರಮಣಿಯನ DNA ಗ್ಲ ಈ ಡೆನಿಸೋವರ್ಡ್ ಇಪ್ಪುನ ತಿಕ್ಕಿನ ಕೂಲಿದ DNA ಗ್ಲ ಸಾಮ್ಯತೆ ಉಂಡು ಅಂದು ಗೊತ್ತಾಗು ಒಂದೇ ಅರ್ಥ ಇಂಜಿನ ಬಣ್ಣದಂಡ ಭೂಮಿಗೆ ನಮನ್ ನಡಪೊಡ ದುಂಬು ಮಲ್ಲ ಮಲ್ಲ ಜೀವದ ಕುಲು ಇತ್ತೇರು ಇಂಚಿನ ನಾಡೊಂದು ಕೊಂಡ ನನನಾತ್ ಸಾಕ್ಷಿ ಆಧಾರ ಇಜ್ಜಂದಿನ ಒಕ್ಕ ಸುಲಭಡು ನಂಬರ ಆವಂದಿನ ಕಟ್ಟು ಕತೆತಲೆಕ ತೋಜು ನಂಚಿನ ಸತ್ಯ ಸಂಗತಿಗಳು ಇತಿಹಾಸಗಳು ತೂಯರ ತಿಕ್ಕು ಇಂಚನೆ ಮಹಾಭಾರತಡಿತ್ತಿನ ಮಸ್ತ್ ವಿಷಯಲೇನು ನಂಬೆರೆ ಬೋಡಾಪಿನ ಸಾಕ್ಷಿ ಆದರುಲು ನಮಕ್ ನನಲ ತಿಕ್ಕದಜಿ ಅಂಚಂದ ಅವು ಆತಿನ ಸತ್ಯನೇ ಅತ್ತು ಪಂಡ ಅವು ನರಮಣ್ಯನ ಇಗ್ನೋರೆನ್ಸ್ ಉದಾಸೀನ ಮನೋಭಾವನ ಲಕ್ಕದು ತೋಜಾವಡಾತಿ ಅಂಚಂದ ಮಹಾಭಾರತದ ಸಮಯದ ಓಲ ಸಾಕ್ಷಿ ಆಧಾರ ನಮಕ್ ಇನಿಮುಟ್ಟಲ ತಿಕ್ಕದುಂಡು ಆಂಡ ಒಂದು ಕುಡಂಜಿ ವಿಡಿಯೋದ ಟಾಪಿಕ್ ಹಾಕೊಂಡು ಕುಡರ ಕುಲ್ಲದ ಪಾತೆರ್ಗ ಪ್ರೀತಿಪ್ಪಡು